ದೇವಸ್ಥಾನಕ್ಕ ಹಾಯ್ ಫ್ರೆಂಡ್ಸ್ ಎಂಚಲರ್ ಮಾತೆರ್ಲ ಸೌಖ್ಯ ಅಂದೇನು ಇನ್ನು ತುಲೈತೆ ಗಂಟೆ ಒಂಜಿ ಕಾಲು ಕಮ್ಮಿ ಆಜಿ ಆದಿಪ್ಪು ಅಂಡ ಇತ್ತೇನೆ ಫುಲ್ಲು ಕತ್ತಲೆ ಆಗ್ತದೆ. ಕತ್ತಲೆ ಅದು ಬರ್ಸ ಬರೋಂದುಂಡು ಎಕಾಡ್ ಪದ್ರಾಡರೆ 1 ಗಂಟೆ ಹಿಡ್ದು ಕತ್ತಲೇನೆ ಬೊಲ್ಪೇಜ್ ಅಂಚ ಯಾನ್ ಕೋಡೆ ಮಾರ್ಕೆಟ್ ಹಿಡ್ದು ಕಂದಿನ ಮುಂಚಿ ಉಂಡತೆ ಒಂದು ಮುಂಚಿ ನೆನ್ನೆ ಕೈಪು ಗಾಂದು ಈ ವರ್ಷಗೂ ಕೈದಿನ ಮುಂಚೆ ತಿನ್ನರೆ ಶೋಕತ ಒಂದು ಉನಸ್ತೊಟ್ಟುಗ್ಲ ತಿನ್ನೋಲಿ ಇಂಚೆನೆಲ್ಲ ತಿನ್ನೋಲಿ ಅಂಚ ನೆನ್ನೆ ಕೈಪು ಗಾಂದು ಕೈಪು ಕನ ಮೈತೆ ಟಾಮಿನ ಬುಟ್ಟೆ ಈ ಬರ್ಸೋಗಿ ನಾನು ಓಡೆಂದು ನಡನ್ ಪೋಪು ಬೈಜೆ ನಲ್ಲ ಇರುತ್ತೆ ಯಾನ್ ಟಾಮಿನ ಕನಾನೆ ಇಟ್ಟ ಇಂಕ ನೆನ್ನ ಮನ್ಪರೆ ಬುಟ್ಟು ಚೇರು ಅಂಚೆ ಯಾನ್ ಟಾಮಿನ ಕನಸಿದ್ದು ಪೊಕ್ಕಮ್ಮ ಆಯನ್ ಲೆಪ್ಪು ಅದೇ ಆಯನ್ ಲೆಪ್ಪು ಇತ್ತೆ ಮೂಜಿ ಮಾತ್ರ ಕೈತೊಂದುಲ್ಲೆ ತೈಪಂಡ ಇಂಕಲ್ ರೆಡೇ ಜನ ಇಪ್ಪುನು ಏತಂದು ತಿನ್ನುಲೆತೆ 2 ಜನಕ್ಕೆ ಒಂದು ರಡ್ಡು ಮನ್ಪುವೆ ಅಪ್ಪ ಏತು 4 ಆಪು ಐನ ಆಜ್ ಆಪು ಮೂಜಿ ಆಪು 4 ಕೈಪು ಕನ ಈತೆ ಯಾವು ಒಂದೊಂಜಿ ತುಲೆ ಪಂಡೊಂದು ಬೈದು ನಾವು ರಡ್ಡು ದೀತೆ ಅವಲ ಪಂದಿ ಜಿಂಡ ಯಾವು ಕಡ್ಲೆಟ್ ಏನು ಪಾಡ್ದು ನೀರು ಪಾಡ್ದು ಉಪ್ಪು ಪಾಡ್ದು ಕಲಪುವೆ ಚೂರು ಮುಂಚಿತ ಪೊಡಿ ಪಾಡುವೆ ಪೋಡಂಡ ಪಾಡೋಲಿ ಅವು ಮುಂಚಿಲ ಖಾರ ಇಪ್ಪುಂಡತೆ ಒಂಚೂರು ಕಲ್ಲರ್ಗು ಚೂರು ಉಪ್ಪು ನೆಕ್ಕಿತ್ತೆ ನೀರು ಪಾಡ್ದು ಮಿಕ್ಸ್ ಮಾಡ್ಕ ಮುಂಚಿ ಘಾಟು ಉಂಡು ಒಂತೆ ಖಾರ ಉಂಡ ಅಂದಾಯ್ತಾ ಉಲಾಯ್ದೊಂದು ಬಿತ್ತನದೆತ್ತದು ಪಾಡುವೆ ಎಣ್ಣೆ ದೀಯೆ ಬನ್ನಲೆಡು ಒಂತೆ ಎಣ್ಣೆ ಪಾಡಿಯೆ ಕ್ರಾಯದ ಎಣ್ಣೆ ಕಾಯಿಂಡು ಬುಡ್ಕ ತುಲೆ ರೆಡಿಯಾಂಡು ಮತ್ತದು ಬಜ್ಜಿ ರೆಡಿಯಾಂಡು ದಾಲ ಬೇಲೆ ಆತಜಿ ಬರ್ತೀನಿ ಬಜ್ಜಿ ಕೈತೀನಿ ಒಂಜಿ ತಿಂತುಕ ಒಂತೆ ಖಾರ ಉಂಡು ಬೊಕ್ಕ ಓಕೆ ಒಂತೆ ಖಾರ ಉಂಡು ಆಯ್ತಾ ಬಿತ್ತದೆತ್ತೆ ನಾಂಡಲ ಖಾರ ಉಂಡು ಕಡ್ಲೆಟ್ ಒಂಚೂರು ಕಮ್ಮಿ ಆಯ್ತು ಓಲವು ಹಿಂಗ ಖಾರ ಅಪ್ಜಿ ಒಂಜಿ ತಿಂಡೆ ఒక ದಿಯ ಉನ್ನಗ ತಿನ್ನರ ಶೋಕ ಖಾರ ಉಂಡತೆ ನನ್ನ ಬೇಲೆ ಸುಮಾರು ಉಂಡು ಅಲ್ಪ ಮುಲ್ಪ ತೋಜೊಂದುಂಡು ನಾನು ತುಕ ನೆಕ್ಸ್ಟ್ ದಾರ ತಿಕ್ಕೊಂಡಪ್ಪ ತಿಕ್ಕುವೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಇನ್ನು ತುಲೆ ನಾನು ದೋಸೆಗೆ ಬಂದ ಕಡೆದಿದ್ದೆ ಕೋಡೆ ಕಡೆದೀತಿನ ಇತ್ತೆ ಮೈಪರ ಇನ್ನು ಸಂಕ್ರಾಂತಿ ಕಾವಲಿ ಸಂಕ್ರಾಂತಿ ಪಂದು ಪಂಡೇರು ಮಾತೆರ್ಲ ಕಾವಲಿ ಸಂಕ್ರಾಂತಿ ದಾಂಡಿ ದೋಸೆ ಮೈಪೊಡುಗೆ ದಾದ ರೀಸನ್ ದಾದಂದು ಗೊತ್ತುಜ್ಜಿ ಸೊ ಎಲ್ಲ ಇತ್ತೆ ದೋಸೆ ಮೈತಂದುಲ್ಲೆ ಒಂಚಿಟ್ಟು ಚಾದಿತ್ತೆ ಕಾವಲಿ ಕಾಯಿಂಡು ಮೈಪುಗ ಉಂಟುಲೆ ಚಟ್ನಿಗೆ ನೆಕ್ಕು ಕಡಲೆಬೇಳೆ ಉದ್ದಿನಬೇಳೆ ಮುಂಚಿ ನೀರುಳ್ಳಿ ಬೊಕ್ಕ ನೆಕ್ಕೊಂಜಿ ಅರಿ ಉಂಡು ಬೆಳ್ಳುಳ್ಳಿ ಬೊಕ್ಕ ಒಂತೆ ಪುಳಿ
ಈತ ಪಾಡ್ದು ಎಂತ ತಾರಾಯಿ ಪಾಡ್ದು ಕಡೆಯಿಂದ ಚಟ್ನಿ ಬಾತ್ ಚೋಕ್ ಹಾಕೊಂಡು ಅಂತ ನಾನು ಚಟ್ನಿ ಮಾಡ್ತಂದಿಲ್ಲ. ದೋಸೆ ಚಟ್ನಿ ರೆಡಿ ಆಂಡು ನಾನು ತಿನ್ಕ ಗಾಯ್ಸ್ ಎನ್ನ ಕಜಿಪುಲ ರೆಡಿ ಆಂಡು ಪೀರೆ ನೀರು ಒಂಚೂರು ಆಜೋಡು ಅಂಚ ನನ್ನ ಪಿದಾಡ್ತ ತಿಕ್ಕುವಯ್ಯ ಅನ್ನಕ್ಲಿಗೂ ನಂದು ಲೇಸ ಬುಲ್ಪುನ್ ಕಾಣೆ ಕಾಣೆ ದಾದಮ್ಮ ದಾದಾ ದಾದಿಕ್ಕು ಬುಲ್ಪುನಿ ಇತ್ತೆಲ್ಲ ಕುದುಂತಿ ಇತ್ತೆಲ್ಲ ಕುದುಂತಿ ಏನು ಪಿದಾರ್ದು ಕುಲ್ದೆ ಇನ್ನು ಸಂಕ್ರಾಂತಿ ಅತ್ತೆ ಅಂಚ ಇಂಕಲ್ ದೇವಸ್ಥಾನ ಪೋಯಿಂದು ಏನು ರಜೆ ಪಾಡ್ದೆ ದೊಡ್ಡಮ್ಮನ ಕಲ್ಪುರ ಬರ್ಪ ಪಂಡೇರು ದೊಡ್ಡಮ್ಮ ಬೊಕ್ಕ ರಡ್ಡು ಜೋಕುಲು ಬೊಕ್ಕ ಯಾನ್ ಆತ ಇಂಕಲ್ ಮುಜ್ಜನ ಉಂತುಲೆ ಬ್ಯಾಗ್ ಯಾನ್ ಲಾಸ್ಟ್ ಟೈಮ್ ದೆತ್ತುಂಡುನ ಹೊಸ ಪಂಡ ಲಾಸ್ಟ್ ಟೈಮ್ ಪಂಡ ಒಂಜಿ ತಿಂಗೊಲಾಂಡು 3-4 ತಿಂಗೊಲಾಂಡು ದೆತ್ತೊಂದು ಅಂಚೆನ್ ದಿದಿತ್ತೆ ಹೊರತದನ ಬೇಲೆಗ್ ಪಾಡ್ದಿತ್ತೆ ಅವಟ್ಟು ಬುತ್ತಿ ಗೂಚುಂಡತೆ ಐಕ್ಯಾನ್ ನೆನ್ನೆ ಬೊಕ್ಕ ಯೂಸ್ ಮನ್ಪುಜಿಂದು ಮಂತೆ ನಿಕ್ಲೆ ತೋಜುಂಡೈತೆ ನಿಕ್ಲೆ ತೋಜಿ ಕ್ಯಾಮರಾ ದಾಲ ನೆಟ್ಟು ಚೂರು ನಿರ್ಕಜೆ ಪತ್ತದು ಹೊಸ ಬ್ಯಾಗ್ ನಿರ್ಕಜೆ ಪತ್ತನಾಗ ಎಂಚ ಆಪುಂಡತ ನನ್ನ ಡೈಲಿ ಯೂಸೇ ಮನ್ಪುಂಡು ಬುತ್ತಿ ಗುಚ್ಚಿಂಡ ಗುಚ್ಚಾಡಿ ತೊಟ್ಟೆಪಾಡು ನಿರ್ಕಜೆ ಪತ್ತದು ನನ್ನ ದಾದ ಯಾಂದೆ ತೀತಿನ ಒಂದು ಓಡಾಂಡಲ ಫೋನಾಗ ಪಾಡ್ರೆ ಅವು ಬೊಕ ನಿಚ್ಚದ ಎನ್ನ ಬ್ಯಾಗ್ಗೆ ಏತು ಸಲ ಸ್ಟಿಚ್ ಪಾಡ್ದೆನಾ ಸ್ಟಿಚ್ ಪಾಡ್ದು ಆ ಬ್ಯಾಗ್ ಪಾಪ ಬೇಜಾರಾವು ಏತು ಸಲ ನಾನು ಪೊಲ್ಲೋಲು ಒಂದು ಅಂಚ ನಿಚ್ಚಗೊಂಜಿ ಬ್ಯಾಗ್ ದೆತನೊಡೊಂದಿತ್ತೆ ನನ್ನ ಒಂದೇನೆ ನಿಚ್ಚ ಮನ್ಪುಂಡೆ ಪಂಡ ಒಂದು ನಿರ್ಕಜೆ ಪತ್ತನ ಬೊಕ್ಕ ರಕ್ಕ ತೋಜುಂಡತೆ ಕ್ಯಾಮರಾಡು ತೋಜಿ ಮಾತ್ರ ಅಲ್ಲೇ ತೋಜುಂಡ ಇಜ್ಜಿ ತೋಜಿ ಅಂಚ ಪುಚ್ಚೆನೆ ಇಜ್ಜಿಂಡ ಎಂಗಲ ಪುಚ್ಚೆ ಇಜ್ಜಿನಿ ಅಯ್ಯ ಅಂಚೆನೆ ಒಂಜಿ ದಿನ ಇಪ್ಪುವೆ 2 ದಿನ ಇಪ್ಪುವೆ ಬೊಕ 3 ದಿನ ಇಪ್ಪುಜಿ ಅಂಚ ಅಲ್ತ ಮಾಮಿನ ಅಲ್ತ ಪುಚ್ಚೆ ಬತ್ತದು 3 ಸಲ ಬತ್ತದು ತೂದು ಪೋಂಡು ಉಲ್ಲೆನಾ ಅಂದ್ ಇಜ್ಜಿ ಇಜ್ಜಿ ಇಮ್ಮೆ ನನ್ನ ಬಯ್ಯ ಬರುವೆ ಇಜಿಂಡ ಎಲ್ಲೆ ಬರುವೆ ಅವೆಂಕ್ಲೆ ಅಭ್ಯಾಸ ಆದ್ಪೋತು ಅಂಚ ಅಜ್ಜಿನ ಉನ್ನಸ ಒಂದುಂಡು ಕಾಂಡೆದ ಯಾನ್ಲ ಪಾಡ್ದಿತ್ತೆ ಅವಳು ಬೇಚಾರ ಪಾರೆ ಎಕಡೆ 2 ದೋಸೆ ತಿಂಡೆ ಇತ್ತೊಂಚೂರು ಗಂಜಿ ತೆಲ್ಲಿ ಪರೋಡು ಅಂಚ ಇತ್ತೆ ದೊಡ್ಡಮ್ಮನಕಲ್ ಬರ್ಪೇರು ಹತ್ನೇಟ ವೇಟಿಂಗ್ ಮೊಗಲ್ ಬತ್ತೇರು ಪಿದಾಡ್ದು ಹೆಂಗಲಿತ್ತೆ ಪೋಂದುಲ್ಲ ನಿಮ್ಮೂರು ರಿಕ್ಷಾ ಪಂಡ ಬತ್ತ ನಾನು ಗೊತ್ತಿಚ್ಚಿ ನಿಮ್ಮೂರು ಕೃತಿ ಆಯ್ ಹಾಯ್ ದೂರ ಐತೆ ನಮ್ಮ ದೇವಸ್ಥಾನಕ್ಕ ಓಲ್ ದೇವಸ್ಥಾನ ಓಲ ಗೊತ್ತಿಜ್ಜಲ್ಲಿ ಓಂದಿಲ್ಲ ನಿಖಿಲ ಬೊಕ್ಕ ತುಲಿ ಓಲುದು ರಿಕ್ಷಾ ಬೈಜಿ ಮಾರ್ರೆ ಹೋ ಉಂತಿಯ ಬರಡಿಡೆಗೆ ರಿಕ್ಷಾ ಈತು ನಡಪ ಸ್ಟೇಟ್ ಬ್ಯಾಂಕ್ ಬತ್ತು ತೋದ ಬಸ್ ನಲ್ಲ ಬೈದಿಜಿ ಎನ್ನ ವಾಯ್ಸ್ ಕೇಂಟಾಯ್ಚನಿ ವಾ ದುಂಬು ನೆರೆಲ್ಡ್ ಬತ್ತು ತೊಂದ ಬಸ್ ಕುಲ್ಲಿಯ ನನ್ನ ಆಡೆ ಪೋದು ತಿಕ್ಕುವ ಅವು ಮತ್ತೆ ನೆಕ್ಸ್ಟ್ ವೀಡಿಯೋ ಪಾಡುವೆ ಅಂತ ವೀಡಿಯೋ ಮಸ್ತ್ ಲಾಂಗ್ ಕಂಟಿನ್ಯೂ ನೆಕ್ಸ್ಟ್ ವೀಡಿಯೋ ಪಾಡುವೆ ಈ ವಿಡಿಯೋನ ಇಡೇಗೆ ಎಂಡ್ ಮಂತೊಂದುಲ್ಲೆ ಥ್ಯಾಂಕ್ ಯು ಬಾಯ್ ಸಬ್ಸ್ಕ್ರೈಬ್ ಮನ್ಪುಲೆ.